बहुत धन्यवाद. चंद्रन उप्पेज्जरते उप्प सुब्रह्मण्य बोतीर ಈ ಚೂರು ಅಡ್ಡೊಳ್ಳರು ವಿಡಿಯೋ ಅಂತಂದಿಲ್ಲ ಈಗ ಅಡ್ಡೊಳ್ಳರು ವಾಟ್ಸಪ್ ಬರ್ತೀನಿ ವಿಡಿಯೋ ಅಂತ ಒಪ್ಪೆಜ್ಜು ಅತ್ತೆ ಸುಬ್ರಹ್ಮಣ್ಯ ಹೋಗ್ತಾನೆ ಕುಟ್ಲಾಗತ್ತೆ ಸುಬ್ರಹ್ಮಣ್ಯ ದೇವಸ್ಥಾನ ಯಾವ ಪೂಜೆ ಪಂಚನ जस्ट ओपन मंत दीद एन अवले कुल्लू ने दा पंड अवल पप्पेज्जेर सो लॉक आरा ಬಲ್ಪುದ ಬೇಲೆ ಪೂರ ಕಂಪ್ಲೀಟ್ ಆಂಡ್ ಅಡಿತ ದೀಪದ ಇದಾಂಡು ಲೈಟ್ ತಾರೆ ಕುತ್ತಲ ಕಾಣುಂಡು ರಾತ್ರಿ ಸರಿ ಜಪ್ಪಂದೆ ನಾಂದ ಚೂರು ರೆಸ್ಟ್ ಇದೊಂದು ಮೂಜಿ ಬೇಲೆ ಪಂತೇದು ನನ್ನ ಆ ಮೂಜಿ ಬೇಲೆ ಪಪ್ಪ ಬರ್ಪುಣಿದು ಕಂಪ್ಲೀಟ್ ಅವಳು ಫಸ್ಟ್ ಬೇಲೆ ದಾಯ್ತ ಗೊತ್ತುಂಡೆ ಒಂಜಿ ಗೋಣಿ ಬೆಳ್ಳುಳ್ಳಿ ರಡ್ಡು ಗೋಣಿ ನೀರುಳ್ಳಿ ಒಂಜಿ ಗೋಣಿ ಬಟಾಟೆ ಉಂಡು ರಡ್ಡು ಗೋಣಿ ನೀರುಳ್ಳಿ ಒಂಜಿ ಗೋಣಿ ನೀರುಳ್ಳಿ ಪಾಡಂದು ಪಂತೇರು ಪಪ್ಪ ರಪರಪ್ಪ ಪಾಡು ಪೊರ್ತಾಂಡು ಮಧ್ಯಾಹ್ನ ಒಂದು ಬತ್ತಂಡು ರಪರಪ್ಪ ನಮ್ಮ ನೀರುಳ್ಳಿ ಪಾಡ್ಕ ಪೊಂಜಿ ದುಂಬಿತ್ತನ ನೀರುಳ್ಳಿನ ಪೂರ ಸೈಡ್ ಮಂತದ್ದು ಕ್ಲೀನ್ ಮಂತದಿಯ ಫ್ಲೋರನ್ನು ನನ್ನ ಪಟ ಪಟ ಪಾಡ್ನೇನೆ ಬಲೆಗೆ ಪಾಡ್ಗ ನೀರುಳ್ಳಿ ಚೋಳಿ ತೆಗೆಯುವುದು ಬಿಸಾಡು ನನ್ನ ಈತುಂಡು ಫಾಸ್ಟ್ ಫಾಸ್ಟ್ ಪಾಡೋಡು ಕಸ್ಟಮರ್ ಬತ್ತನ ಅಡಿಗೆ ಪೋಡ ಪುಂಡು ತೇರ್ಲ ಇಜ್ಜೇರು ಪುಣ್ಯಾಗ ರಪರಪರಪ ಪಾಡ ಎನ್ನಂದಾಜಿ ಸಾಧಾರಣ 40 ಕಿಲೋಮೀಟರ್ ಇಪ್ಪ ಅಂದ್ರೆ ರಪರಪ ಪಾಡೋಡು ಪಾಡ್ಗ ಬಲಿ ಫೈನಲಿ ನೀರುಳ್ಳಿ ಪಾಡ್ದಾಂಡ್ ಗೈಸ್ ತುಲೆ ಈತ್ ಒಂಜಿಗೊಂಡು ನೀರುಳ್ಳಿ ಈತ್ ಕಜಾವು ನೀರುಳ್ಳಿದ ಚೋಲಿ ಈತ್ ಡ್ಯಾಮೇಜ್ ತಿಕ್ಕಂಡು ನಿನ್ನ ತಾರದ ಮುದಲಿಗೆ ಪಾಡ್ನೆ ತಾರದ ಜಿನ ಕಂಗದ ಮುದಲಿಗೆ ದೊಟ್ಟೆಗೆ ಜಿಂಜ ಬಂಜಿ ನೀರುಳ್ಳಿದ ಚೋಲಿ ತಾನ್ ಗೈಸ್ ಬಟ್ ಕರೆಕ್ಟ್ ಆದ ವಿಡಿಯೋ ಶೂಟ್ ಮಾಡ್ತಾರೆ ಆಗ್ತಿದ್ದೆ ಪಂಡ ಕಸ್ಟಮರ್ ಬರೋಂದೇ ಇರ್ತಾರೆ ಅಂಚ ಕಸ್ಟಮರ್ಗಳ ಕೊರೊಂದು ನೀರುಳ್ಳಿದ ಚೋಲ್ದತ್ತೊಂದು ಪಿರ ವಿಡಿಯೋ ಮಾಡ್ತಾರೆ ಚೂರು ಬಂಗಾಂಡ ಅಂಚ ಏತ್ ವಿಡಿಯೋ ಶೂಟ್ ಮಾಡಿಲ್ಲ ಇನ್ನು ಕರೆಕ್ಟ್ ಆದ ನೀಟ್ ಆದ ಎಡಿಟಿಂಗ್ ಮಾಡ್ದು ಪಾಡ್ವೆ ಅಂಡ್ ಈ ವ್ಲಾಗ್ ಎಂಚೆತ್ತು ಪ್ಲೀಸ್ ಕಮೆಂಟ್ ಮಾಡ್ತದ ನಿಖಲ್ ಪಾಲನೆ ಬೋರಿಂಗ್ ಆದಿತ್ತು ನಾನು ಪ್ಲೀಸ್ ಪಾಲನೆ ಬೋರಿಂಗ್ ಆದಿತ್ತನ ಯಾ ನನ್ನ ದುಂಬುಗು ಇಂಚಿನ ಇಂಪ್ರೂವ್ ಮಾಡ್ತಾರೆ ಎಂಟರ್ಟೈನಿಂಗ್ ಆದ ಎಡಿಟಿಂಗ್ ಆದಿ ಪಡತ್ತನೆ ಎಂಟರ್ಟೈನಿಂಗ್ ಆದ ವಿಡಿಯೋ ಶೂಟಿಂಗ್ ಮಾಡ್ತಾರೆ ಟ್ರೈ ಮಾಡ್ಪೆ ಬೋರಿಂಗ್ ಆದಿತ್ತು ನಿಜ ಅಂದ್ರೆ ಪ್ಲೀಸ್ ಕಮೆಂಟ್ ಮಾಡ್ತದ ಪಾಲನೆ ನಿಖಲ್ನ ಫೀಡ್ಬ್ಯಾಕ್ ಇಂಕ್ ವೆರಿ ವೆರಿ ಇಂಪಾರ್ಟೆಂಟ್ ಅಂಡ್ ಕೋಡದ ವಿಡಿಯೋಗೂ ನಿಖಲ್ನ ಜಿಂಜ ಜನ ಸಪೋರ್ಟ್ ಮಾಡ್ತಾರೆ ಥ್ಯಾಂಕ್ ಯು ಸೋ ಮಚ್ ನಿಖಲ ಕಮೆಂಟ್ ಪುರ ತೂನಾಗ ಇಂಕ ಜಿಂಜ ಖುಷಿ ಅಂಡ್ ಇಂಚನ ನಿಖಲ್ನ ಸಪೋರ್ಟ್ ನನ್ನ ದುಂಬಗ್ಲ ಇಪ್ಪಡು ಅಂಡ್ ಜಾಬ್ ದ ಬಗ್ಗೆ ಒಂದು ಇನ್ಫಾರ್ಮೇಶನ್ ತಿಕ್ಕದಿನ ದಾಯ್ತ ಪಂಡ ಏರು ಪುರ ಲಾಸ್ಟ್ ರೌಂಡ್ ಸೆಲೆಕ್ಟ್ ಆತೇರು ಅಕ್ಲು ಜನವರಿ 23 ಮುಟ್ಟ ವೆಯ್ಟ್ ಮಾಡ್ಪೊಡು ಒಂಜಿ ಸ್ಟಾಫ್ ಪಂತೇರು ವರ್ಕ್ ಮಾಡ್ಪುನ ಸ್ಟಾಫ್ ಸೊ ಎಂಕ್ಲು ಜನವರಿ 23 ಮುಟ್ಟ ವೆಯ್ಟ್ ಮಾಡ್ಪೊಡು ಅಪ್ಪುಂಡು ದಾಲ್ ಅಪ್ಡೇಟ್ ಇತ್ತು ನಿಕ್ಲೊಟ್ಟಿಗೆ ಶೇರ್ ಮಾಡ್ಪೆ ಅಂಡ್ ಈ ವ್ಲಾಗ್ ನಿಕ್ಲಿಗೆ ಇಷ್ಟ ಅಂಡ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡ್ಪುಲೆ ಶೇರ್ ಮಾಡ್ಪುಲೆ ಲೈಕ್ ಕೊರ್ಲೆ ಬಾಯ್.